ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಅದಕ್ಕೆ ದಂಕದ ಪರ್ತೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗ್ಲ ಸೋಲ್ಮೆಲು ಬಂದುಲೆ ಒಂಜಿ ತೆರಿದ ನೊಕ್ಕಲು ಪನ್ಪೆರು ಒಂಜಿ ಪಾತೆರ ಏತೆ ಮಲ್ಲ ಮೈಲು ಗಟ್ಲೆದ ನಡಕೆಲ ಸುರು ಆಪಿನಿ ಸುರುತ್ತ ಪಜ್ಜೆರ್ದು ಅಂಚನೆ ಒಂದು ಏತೆ ಮಲ್ಲ ಕಲಾವಿದೆ ಅವಡುಂದಾಂಡಲ ಐದು ದುಂಬಾಯಿ ಗೊಂಜಿ ಮಲ್ಲ ಅಂಗನ ತಿಕ್ಕಂದಾಂಡ ಮಾತ್ರ ಸಾಧ್ಯ ಆಪುಂಡು ನಮ್ಮ ತುಡುನಾಡು ಅವೇತೋ ಜನ ಕಲಾವಿದರುಲ್ಲೇರು ಬೇತೆ ಬೇತೆ ನಮ್ಮಿಂದ ಕಲಾವಿದರುಲ್ಲೇರು ಅಂಡ ಎತೋ ಸರ್ತಿ ಐಕ್ ಅವಕಾಶ ತಿಕ್ಕಂದೆ ವೇದಿಕೆ ತಿಕ್ಕಂದೆ ಅಡೆಗೆ ಅಕಲ್ನ ಕಲೆ ಪಂಡ ಚಾತುರ್ಪು ಕಂಚಿದು ಬೋಪಿನ ನಮ್ಮ ತೂಪ ಅಂಚಾವರೆ ಬಲ್ಲಿ ನಮ್ಮ ತುಳುತ ಕಲಾವಿದರು ಅಕಲ್ನ ಚಾತುರ್ಪುನು ಲೋಕದ ಅಂಗನೋಗಿ ಎತ್ತೌಡು ಅನ್ನಂಚಿತ್ತಿನ ದಿಟ್ಟಿಡು ನಮ್ಮ ಟಿವಿ ಕರಿನ 17 ವರ್ಷದಿಂದ ಬೇತೆ ಬೇತೆ ಲೇಸಲೇನ್ ಮಲ್ತೊಂದುಂಡು ಐತ ಒಟ್ಟುಗು ಇತ್ತ ನಾಟಕ ರಂಗದ ಕಲಾವಿದರಿಗೆ ಒಂಜಿ ಅವಕಾಶ ಕೊರೊಂದುಂಡು ಒಂದು ನಾಟಕ ಬಲೆ ಬುಲಿಪಾಲೆ ಪನ್ನಂಚಿತ್ತಿನ ಪುದರಡು ಬಂದಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಏರ್ ಪಂಡ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರ ನೆತ್ತ ತರೆ ಬರಬೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಐಕ್ ಒತ್ತುಡು ಸಹಕಾರ ಉಂಡು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಬ್ಬರನ್ ಟೈಮ್ಲೆಸ್ ಜ್ಯುವೆಲ್ರಿ ಮ್ಯಾಕಾಯ್ ಐತ ಒಟ್ಟುಗು ಹೊಯ್ಸಳ ವಿಲೇಜ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲಿಗೆ ಸೊಲ್ಮೇನನ್ನು ಪರೊಂದು ಇನಿತ್ತ ಈ ಒಂಜಿ ಸಂಚಿನ ಸುರ್ಮಲ್ಪುವ ಈ ಒಂಜಿ ಅಗ್ಗೆಡ್ಲ ಕಲಾವಿದರನ್ನ ದುನ್ನ ಬನ್ನ ಏತು ಪನ್ಪಿನೇನು ಲತ್ತದು ತೂಂಕುದು ತತ್ತಿನಲ್ಪ ಬಾಮಿದು ಬುದ್ಧಿ ಬಂಡದು ಅಕಲೆಗೆ ಕೊಡಲಾತು ಎತ್ತರಗು ಮಿತ್ತರಗು ಮುಟ್ರೆ ಅವಕಾಶ ಮಲ್ತು ಕೊಟ್ಟು ನಚ್ಚಿತ್ತಿನ 2 ಜನ ನಮ್ಮ ತುಳುನಾಡದ ಪೆರ್ಮೆದ ರಂಗ ಕಲಾವಿದರೆಲ್ಲರು ರಂಗ ನಿರ್ದೇಶಕರೆಲ್ಲರು ಒಂಜಿ ಕಲಾ ಸಂಗಮದ ವಿಜಯಕುಮಾರ್ ಕೊಡಿಯಲ್ಬೆಲ್ ರಂಚನೆ ಚಾಪರ್ಕ ಕೂಟದ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು 2 ಜನಲ ನಿಕಲ ಮಾತೆರ ಪರವಾದ ಅರ್ತಿ ಪಿರ್ತಿದ ಅರಣಿಗೆದ ಓಡಾಲಡು ಯಾನು ಎದುಕೊನೊಂದಲೆ ಬಂದ್ಲೆ ಇತ್ತೆ ಕಲಕ್ ಕೂಟದ ಕಲೆಯನ್ನು ಎದುಕನ್ನಂಚಿತ್ತಿನ ಪೊರ್ತು ಕಲಕ್ ಜಪ್ಪರೆ ಉಲ್ಲೇರು ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಟಪಾಡಿ ಅಕುಲು ಮಲ್ಪನಂಚಿತ್ತಿನ ತೋಜವನಂಚಿತ್ತಿನ ವಿಚಾರ ಸಂಗತಿ ದಾದ ಅಂದ ಪಂಡ ಕಾರಂತೆರ್ನ ಒಂಜಿ ನಾಟಕ ಚೋಮನ ದುಡಿ ನಂಗೆ ತುಳುವೇರೆಗೆ ಬಾರಿ ಪೆರ್ಮೆದ ಸಂಗತಿ ದಾದ ಬಂಡ ನಮ್ಮ ತುಳುವೇರು ಮಲಮಲ್ಲ ಸಾಧನೆಯನ್ನು ಬರವುದ ಕ್ಷೇತ್ರಡ್ಲ ಮಲ್ದೇರು ಮಂಜೇಶ್ವರ ಗೋವಿಂದ ಪೈಕುಲು ಕನ್ನಡದ ಕಡೀರ್ದ ರಾಷ್ಟ್ರಕವಿ ಪನ್ನಂಚಿತ್ತಿನ ಬಿರ್ದಾಲಿ ಇಂದೆತ್ತೊಂದಿನಾರು ಅಂಚನೆ ಜ್ಞಾನಪೀಠ ಪ್ರಶಸ್ತಿಯನ್ನು ಗೆಂದಿದಿನಾರು ಕಾರಂತೆರಾರ್ಲ ನಮ್ಮ ತುಳುನಾಡ್ದಾರು ಪಂಡ್ರೆ ನಂಗೆ ಬಾರಿ ಪೆರ್ಮದ ಸಂಗತಿ ದೇಬಂಡ ತುಳುನಾಡು ಪನ್ಪಿನವು ಅಂಕೋಲ ಮುಟ್ಟ ಉಂಡು ಕಾರಂತಿರ್ನ ಕಾದಂಬರಿಲಡೊಂಜಿ ಚೋಮನ ದುಡಿ ಆ ಚೋಮನ ದುಡಿ ಕಾದಂಬರಿನೇ ಒಂಜಿ ವಿಶೇಷವನ್ನು ಹೊರಟು ಮೊಡೆದು ನಿಕಲ ದುಂಬದಿ ಕಡೆ ಕಂಡ್ರವಲ್ಲೇರು ಈತ ಕಲಕ ಜಪ್ಪರವಲ್ಲೇರು ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಎದುಕೊನಗ ಮಲ್ಲ ತಾಟಿದ ಸ್ವರ ತೊಟ್ಟು ಡೆನ್ನಾನಿ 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 ಡೆನ್ನಾ ಡೆನ್ನಾನಿ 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 ಡೆನ್ನಾ ಡೆನ್ನಾನಿ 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 ಡೆನ್ನಾ ಡೆನ್ನಾನಿ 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 ಡೆನ್ನಾ ಡೆನ್ನಾನಿ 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 ಡೆನ್ನಾ ಡೆನ್ನಾನಿ ಓ ದೇವರೇ ಡೆನ್ನಾನಿ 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 ಡೆನ್ನಾ ಡೆನ್ನಾನಿ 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 ಡೆನ್ನಾ ಡೆನ್ನಾನಿ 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 ದಾಯ್ತ ಒಂದು ಬೆನ್ಪು ನಾಯಕ ಜಾತಿಯ ಎಂಚಿ ಚಾವು ಎಲ್ಲಿಯಪ್ಪನಗನೆ ಗಟ್ಟುಗು ಕಾಫಿ ತೋಟಗೂ ಬೇಲೆಗೂ ಪೋಯೆ ಅಲ್ಪ ಸಂಬಳಡ್ದು ಜಾಸ್ತಿ ಸಾಲನೆ ಅಂಡ್ ಐಕೆ ಈಡೆಗೆ ಬತ್ತೆ ಪುಟ್ಟಿನ ನರಮಾನಿ ಬೆಂದು ತಿನ್ನೋಡು ಊಪನ್ ಪೇರು ಬೆನೀರೆ ಪೋಂಡ ಈ ತೀರ್ಥ ಜಾತಿ ದಾಯೆ ಪಂದು ತೆಲಿಪೇರು ಡೆನ್ನಾನಿ ಡೆನ್ನಾನಿ
ಡೆನ್ನಾನೆ ಡೆನ್ನಾನೆ ఇల్లు నిలీకే జోకులు గంజి దగ్గరట్టు జింజిండద్ద వంజి దగ్గర చించునే ಇತ್ತಿನ ರಡ್ಡಿ ಇರ್ಲು ತನಿಕುಲ್ಲಲ್ಪ ಕೋಮನ ದಾತ ಜಾಗದಂತೆ ಬೆನ್ಪುನೆ ಪಂಡ ಇಂಚ ಡೆನ್ನಾನೆ ఇది యానబెనుడు దనికుల్లాడే పోతూ జాగకేనువే ఆరే ಒಂಜಿ ತುಂಡು ಜಾಗ ಕೊರುವೇರೆ ಅಯ್ಯಾ ಅಯ್ಯಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ ಅಯ್ಯಾ ಚೋಮ ನಾನು ಬತ್ತೆಯಾ ಅಯ್ಯಾ ಅಡ್ಡ ಬುರಂಡೆ ಲಕೋನು ಜೋಕುಲ್ ಮತ್ತೆ ಎಂಚೊಲ್ಲಿರಿಯಾ ಜೋಕುಲು ಕೀರು ಕುಟ್ಟುದು ಬುಲ್ತ ಒಂದುಲ್ಲ ಬಡವು ಬಡವು ಪಂದಿ ಎನ್ನಡ್ದ ಅದಾವಡಿಯಾ ಬೆನ್ನೋಡಯ್ಯ ಒಂಜಿ ತುಂಡು ಜಾಗ ಕೊರಿಯರ್ಂಡ ಓಲಾಂಡ್ಲ ಮೂಲೆಟ್ ಬೆಂದದು ಬದುಕುವೆ ಒಂದು ಆ ವಿಷಯ ಇಂದ ಚೋಮ ಬೆಂದು ತಿನ್ಪಿನವು ಎಡ್ಡೆ ವಿಷಯನೇ ಅಂಡ ಇನಿ ಮುಟ್ಟ ಎಂಡ ಜಾಗಗೆ ತಂದು ಸರಿಕಟ್ಟು ಗೇಣಿ ಕೊರಂದೆ ಕೆಲವೇರು ಬರ್ತಾ ಏರಿಯಾ ಅಯ್ಯ ಬಂಜೆಗೆ ಜನ ತೊಂದರೆಜ್ಜಿ ನಿಯತ್ತು ತಪ್ಪು ನಿಕ್ ಬನ್ನಿ ಅತ್ತೀಯಾ ನಿಕ್ದಾದ ಜಾಗ ಆಯ್ತಾ ಸರಿ ಆ ಬಾಕಿ ಮಾರ್ಕಂಡದ ಮಿತ್ತಮೈಟ್ ಬೊಟ್ಟಿ ಕಂಡುಂಡು ಈ ಐಟ್ ಬೆನ್ಲ ಅವ ನಿಕ್ಕದಾದ ತಿಂಡಿಯಾ ಅವು ನಿನ್ನ ಅಮ್ಮನ ಜಾಗೆ ಒಡೆ ಕೊರ್ಪ ನಿನ್ನ ಮಂಡ್ಯದ ಅಂಬಿ ಉಂಡ ಅದು ಬಂಡು ಉಂಡ ಊರುದ ಕಟ್ಟಿ ಕಟ್ಟಲೆ ಮಾತ ಮರೆತಾನೆಯ ಅಯೇ ಅಯೇ ತೀರ್ಥ ಜಾತಿದಯೇ ಅಯಗ ಬೆನ್ನಿ ಬೆಂಡ್ರೆಜ್ಜಿ ಒಲಾಂಡಲ ನಟದಿ ನಡು ಮಾರಿಲು ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ ಡೆನ್ನಾನೆ ಚೋಮ ಚೋಮ ಡೆನ್ನಾನೆ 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 ಬ್ರಹ್ಮೇ ಬರೆಯಿ ಬರವು ಬಡವು ಬಾಜಲು ಏರೆಗು ತೆರುವು ಬ್ರಹ್ಮೇ ಬರೆಯಿ ಬರವು ಬಡವು ಬಾಜಲು ಏರೆಗು ತೆರುವು ಉಡಲುದ ಸೂತೆ ಕವರೆ ಉಡಲುದ ಸೂತೆ ಕವರೆ ಭೂಮಿಡ ನೀರಿಜ್ಜಿ ಭೂಮಿಡ ನೀರಿಜ್ಜಿ ಪುಟ್ಟಿ ಜಾಗೆ ತತ್ತುಂಡ ದಿಕ್ಕಿಜ್ಜಿ ಪುಟ್ಟಿ ಜಾಗೆ ತತ್ತುಂಡ ದಿಕ್ಕಿಜ್ಜಿ ಯಾನು ಪುಟ್ಟಿದ್ದೀನಿ ಜಾತಿಡತ್ತು ಅಪ್ಪೆ ಬಂಜಿட்டு ಜೀವಡುಪ್ಪುನ ಮಾತೆರೆಗಲ ಬಾಜೆಲು ಬಡವು ಒಂಜೆತ್ತ ಬರವು ಸೆರವು ಕಲ್ತಿನಾಗ ಬಡವು ತೆರಿಯಂತ ಬಡವನ ಉಡಲದ ಬೇನೆ ಬೇಸರ ತೆರಿಯಂದಿನ ಬರವು ಇವು ಚಾವು ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ ಬೊಳ್ಳಿ ಬೊಳ್ಳಿ ಅಣ್ಣ ಅಣ್ಣ ದಾದಂಡಿಯಾ ಎಲ್ಲಿ ನೀವು ಓಲ್ಲೆಯಾ ದಾದಂಡ್ ಪನಿಯಾ ಓಲ್ಲೆಯಾ ಆಯೇ ಮೇರಿನ ಮೋಕೆ ಮಲ್ದೆ ಅಲ್ಲಿನ ಜಾತಿಗೆ ಸೇರ್ವೆಗೆ ಅಕ್ಲಿನ ಜಾತಿಗೆ ಸೇಂಡ ಬೇನರೆ ಜಾಗ
ಇಬ್ಬರು ಇಲ್ಲ ಕೊರ್ಪೇರ್ಗೆ ಮಳ್ಳಿ ಎಂಕ್ ಕೆಲವು ದಿನದಿಂಚಿ ಮೈ ಹುಷಾರಿಚ್ಚಿ ದನಿ ಬೇಲೆಡ್ದತ್ತಿ ಇಲ್ಲ ಕಡಬುಡಿಯರು ಮೈ ಪೂರ ಬೆಚ್ಚ ಒಂದುಂಡು ಅಣ್ಣ ಈ ಲಕ್ಕ ಲಕ್ಕ ಯಾನಕ್ಕೆ ಮರ್ದಾರೆ ಕೊರ್ಪ ಲಕ್ಕ ಈ ಮರ್ದ ಬರ್ ಸಮಾಧಾನಗೆ ತೊನ್ ಇಕ್ ದಾಲ ಆಪು ಜಾವ ದಾಲ ಆಪುಜ್ ಜಾತಿ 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 ನರಮಾನಿ ಎಕ್ಕೆಗೆ ಜಾತಿಜ್ಜಿ ನರಮಾನಿ ನೆತ್ತರಿಗೆ ಜಾತಿಜ್ಜಿ ಮನಸ್ಸದ ಪಾತೆರುಗುಲ ಜಾತಿಜ್ಜಿ ತೂಪಿ ಕಣ್ಣಿಗೆ ಜಾತಿ ಮಲ್ಪಿ ಬೇಲಿಗೆ ಜಾತಿ ಆನಿ ಆನಿ ಅಮ್ಮೇರು ಕಾಪಿ ತೋಟಗೂ ಬೆನಿಯರಿ ಪೋಯಿರು ಅಪಾಗ ಮಲ್ದಿನ ಸಾಲ ಮೂಗು ಮುಟ್ಟ ಬೈದಂಡು ಮನ್ಮೇಲೆ ಬತ್ತೆ ಅಣ್ಣನ ಕಲೆನಲ್ಲೇ ತಂದು ಪೋಯೆ ಒರಿ ಎಣ್ಣೆ ಜಾತಿ ಬುಡ್ಪೆಗೆ ಮೆಮೊಲ್ಲು ನರಕ ಬರೊಂದುಲ್ಲೆ ಯಾಪ ಬರ್ಪೆನಾ ಅಮ್ಮ ದನಿ ನಡೆ ಪೋದು ಬತ್ತನ ದಾದ ಬಂಡಿರ್ಯಾ ಮಾತಾಡಲ್ಲ ನಮ್ಮವ್ವ ಕರ್ಮಗು ಬದುಕೊಡಿಯ ಇಲ್ಲೊಡಪ್ಪನ ಜೀವಗು ಮರ್ದು ಪೊರ್ತುಗು ತೆಲಿ ಗಂಜಿ ಚಂಡ ಬದುಕದೆ ಸೈತಿ ಲೆಕ್ಕ ಮಗ ಹೀಪು ಹಾಗೆ ಮರ್ತು ಕೊರು ಗುಡ್ಡೆದ ಬೂರುಗು ಮರ್ದದ ಕೂಟಿಕ್ ಜಾತಿ ಜಾತ ಅಮ್ಮ ಅಣ್ಣೆ ಪೋಯೆ ಡೆನ್ನಾರೆ ಡೆನ್ನಾರೆ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ ಡೆನ್ನಾ ಚೋಮೆ ತಾನೇ ಬತ್ತಾರಯ್ಯ ಚೋಮ ನಿನ್ನ ಜೋಕುಲು ನಿನ್ನ ಕತ್ತಿಯ ಈ ಅಡ್ಡನರಮಾನಿ ನಿನ್ನ ಸಾಲ ಬೂಟೆರಗಂದು ನಿನ್ನ ಜೋಕ್ಲೆಲ್ಲೇ ತಂದು ಪೋಯ ಇನ್ನ ಒರಿ ಮಗೆಲ್ಲತ ಕಿರ್ಸಂದ ಪೊಣ್ಣನೊಟ್ಟು ಬಲ್ತು ಪೋಯೆ ನನೊರಿ ಸೀಕಡು ಪೋಯೆ ಏರ್ಪೋಂಡಲ ನಿನ್ನ ಸಾಲಂಚೆನುಂಡತ್ತ ಚೋಮ ಪನ್ಲಕ್ಕ ಈ ಸರ್ತಿಯರೇನು ಕಡಪುಡುವಾ ಏರುಲೇರಯ್ಯ ಇಲ್ಲಲ್ಲ ಏರ್ಲ ಇದ್ದೀರಿ ಮುರಾಣಿ ಎಲ್ಲಿಯ ಮಗೆ ನೀರಿಗೆ ಬೂರಿ
ಆಯೆ ತೀರ್ಥ ಜಾತಿ ದಾಯದೆ ಏರ್ಲ ಮಿತ್ತು ಪಾಡ್ಜೆ ನಾನೇ ಎಲ್ಲಿಯ ಮೋಗೆ ನೀರು ಪೋಯೆ ಅಮ್ಮ ಮಗಿ ಯಾನ್ ಪೋಪೆ ನಾನೇ ಅಂದಮ್ಮ ಏನೊಂದು ಮಂತು ನಡ ಯಾನ್ ಬೆನ್ಪೆ ನಿನ್ನ ಸಾಲ ಯಾನ್ ಸಂದವೆ ಅಂದ ಈ ಸಂದವನ ಎಡ್ಡೆ ಅಂಡಿಯ ಡೆನ್ನಾನೆ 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 ಅಮ್ಮ ಓದು ಬರ್ಪೆ ಡೆನ್ನಾನೆ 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 ಅಯ್ಯ போய் சோமா ஜாகிரதாவா எங்கள் போதுவார்ப்பா வள்ளி நம்ம பிதாடுக வலா போய் ಡೆನ್ನಾನೆ ಡೆನ್ನಾ ಡೆನ್ನಾನೆ ಡೆನ್ನಾ ಬ್ರಹ್ಮೇ ಬರೀ ಬರವು ಬಡವು ಬಾಜಲು ಏರಿಗು ತೆರವು ಬ್ರಹ್ಮೇ ಬರೀ ಬರವು ಬಡವು ಬಾಜಲು ಏರಿಗು ತೆರವು ಉಡಲದ ಸೂತೆ ಕವರೆ ಉಡಲದ ಸೂತೆ ಕವರೆ ಭೂಮಿಡ ನೀರಿಚ್ಚಿ ಹುಟ್ಟಿ ಜಾಗೆ ತತ್ತುಂಡ ದಿಕ್ಕಿಚ್ಚಿ ಹುಟ್ಟಿ ಜಾಗೆ ತತ್ತುಂಡ ದಿಕ್ಕಿಚ್ಚಿ ಬ್ರಹ್ಮೇ ಬರೀ ಬರವು ಬಡವು ಬಾಜಲು ಏರಿಗು ತೆರವು ಬ್ರಹ್ಮೇ ಬರೀ ಬರವು ಬಡವು ಬಾಜಲು ಏರಿಗು ತೆರವು ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ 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 ಡೆನ್ನಾ ಡೆನ್ನಾನೆ ಬುಳ್ಳಿ ಅಮ್ಮ ಇಂದ ನಿನ್ನ ಸಾಲ ಮಾತ ಸಂದದ್ ಬತ್ತೆ ನಿನ್ನ ದಾಲ ತರ ಮಿಚ್ಚ ಮಲ್ತ ನೋಡ ಲಕ್ಕ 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 ನಿಜನ ಮಗ ನಾನು ಜೋಕುಲು ಆಡೆಗೆ పోదు ಪರದು ಸಾಲ ಜಾಸ್ತಿ ಮಲ್ತೀರಿ ಈ ಸಂದೆ ನಮಗ ಅಯ್ಯೋ ಬುಡಮ್ಮ ಇಲ್ಲಿ ನಮ್ಮ ಊರ್ದ ಜಾತ್ರೆ ಕುಸೀಟ ತಿರ್ಗಗ ಲಕ್ಕ ತಿರ್ಗ ಅಯ್ಯೋ ನಮಗ ಒಂದು ಬಳ್ಳಿ சோமா ತಾನೇ ಬರ್ತಾರಯ್ಯ சோமா இனி ஊர்த ಜಾತ್ರೆ ತಾ ಅಂಚ ಜಾತ್ರೆ ತಿರ್ಗಗ ಅಂದು ಬತ್ತೀನಿ ಪನ್ಲಕ್ಕ ಈ ಬರ್ಪು ಜನಮೆ ಜಾತ್ರೆಗೆ ಯಾನ್ಲ ಬಳ್ಳಿಲ ಬುಕ್ಕ ಜಾತ್ರೆಗೆ ಪೋಪ ಯಾನೆ ಧನಿಕುಲೆಗೆ ವಿಚಾರ ತಿರುಪದ್ ಬರ್ಬೆಯ್ಯ ಏ ಚೋಮ ಉಂತ್ಯಾ ಯಾಲರ್ಪ
ಸಾಲ ತೀರಂಡು ಬೈತ ವಾಸನೆ ಪಗರಂಡು ഇടുക്കിന്നി കൊണ്ടോണ്ടു നാല് ബായിക്ക് ചീപ്പെ പൊട്ടത് ഇല്ല ബാക്കില് മുച്ചിണ്ട് ഓനാ ദേവര് കന്തി പൊർത്തുടു ರಾಸಿಗೆ ಪಾಂತೆ ಬೂರುಂಡು ಕರೆಂಚಿಂಡೆ ಬದುಕು ನಾಳಾಯಿ ಜೀವ ಬಾವೋ ಜೋಮಾನ ಚಟ್ಟ ಗಟ್ಟ ಮುಟ್ಟುಂಡು ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಒಂಜಿ ಅದ್ಭುತವಾದ ಪ್ರದರ್ಶನ ಕೊರಿರಿಂದ ಎಂಕು ತೋಜುಡು ಅಂದು ನಂಡೊಂಜಿ ತಾಟಿ ಬರಡು ಹೊಸ ಪ್ರಯತ್ನ ಒಂಜಿ ಕರೀನ ಸಡ್ತಿಲ ನೆತ್ತ ಕೆಲವು ಕಲಾವಿದರು ಇತ್ತೇರು ಆದರ್ಶ ಕಲಾವಿದರ ಅಂಬಾಗಿಲು ಪಂಪಿನಂಚಿತ್ತಿನ ಪುದರ್ಡು ಬೈದೇರು ವಿಶೇಷವಾದ ತೀರ್ಪುಗಾರರಿಗೆ ಅದನ್ನ ಮಾತೆರೆಗಳು ತೂಯಿನ ಮಾತೆರೆಗಳು ಖುಷಿ ಕೊಡ್ತಿನಂಚಿತ್ತಿನ ಒಂಜಿ ಕೂಟ ಸುರುಟು ಪೊಲ ಮಲ್ತಲ್ಲೆ ದಿವಾಕರ್ ಕಟೀಲ್, ಶಶಿಕಿರಣ್ ಆಚಾರ್ಯ ಕುಂದಾಪುರ, ಪ್ರೀತಮ್ ಆರ್ ಪೂಜಾರಿ, ಧೀರಜ್ ಬೆಳ್ಳಾರೆ, ನಿತೀಶಾಚಾರ್ಯ ಪಡುಬಿದ್ರಿ, ರಾಘವೇಂದ್ರ, ಪ್ರತೀಕ್ಷಾ ಪೂಜಾರಿ, ತೇಜಸ್ ಮಂಜುನಾಥ್, ಪವನ್, ವಿಘ್ನೇಶ್. ಸಾರಥ ವರ್ಮನೊತ್ತ 2ನೇ ಇಸ್ವಿ ಅಕ್ಟೋಬರ್ 10ನೇ ತಾರೀಕದನೆ ಪುಟ್ಟಿನಂಚಿತಿನ ನಮ್ಮ ಪೆರ್ಮೆದ ಕೋಟ ಶಿವರಾಮ ಕಾರಂತೆರೆ ಕಡಲ ತಡಿಯ ಭಾರ್ಗವ ಬಂಚಿತಿನ ಬಿರ್ದಾಲಿಂದ ತಂದಿನಾರು ಕನ್ನಡಗೂ ಜ್ಞಾನಪೀಠ ಪ್ರಶಸ್ತಿನ ಮೂಕಜ್ಜಿಯ ಕನಸುಗಳು ಬನ್ನಚ್ಚಿತ್ತಿನ ಒಂಜಿ ಕಾದಂಬರಿಗೆ ತಂದಿರ ಆ ಕಾದಂಬರಿನ ಬರಿತೀನಿ ಸಾರಥ ವರ್ಮನೊತ್ತ 57ನೇ ಇಸ್ವಿಡ್ ಐಕ್ ಜ್ಞಾನಪೀಠ ತಿಗಿನ ಸಾರಥ ವರ್ಮನೊತ್ತ 77ನೇ ಇಸ್ವಿಡ್ ಆರೇ ಸಾರಥ ವರ್ಮನೊತ್ತ 75ನೇ ಇಸ್ವಿಡ್ ಬರಿತೀನಿ ಅಂಚಿತಿನ ನಾಟಕ ಚೋಮನ ದುಡಿ ಅವು ಸಿನಿಮಾಲ ಆತನಿ ಅದ್ಭುತమైన ಒಂಜಿ ಹೊಸ ಒರುಟು ಈ ರಂಗಭೂಮಿಗೆ ಈ ಕುಡ್ಲದ ಪುರಭವನದ ಈ ವೇದಿಕೆಗೆ ಬೇದನು ಒಂದು ನಾಟಕ ಪಂದ್ ಭವಿಷ್ಯತ್ತೆ ತೀರ್ಪುಗಾರರ ಪನ್ಪೇರು ತೀರ್ಪುಗಾರ ಪುನಃ ಹಾಕಲು ಸುರುಕಾದ ವಿಜಯ ನೆರಡಿಕೆ ನೊಂದಲ್ಲ. ನಮಸ್ಕಾರ. ಈ ಸಲ ಆದರ್ಶ ಅಂಬಾಗಿಲು ಇಜ್ಜಿವನ್ ಪುನಕ್ಕೆ ಎಂದು ಬೇಜಾರಾಣ ಇಂಕೆ ಫಸ್ಟಿಗೆ ತುಯ್ಯಾನು ವಾಟ್ಸಪ್ ಬಟ್ ಆಯ್ತಾ ಕಲಾವಿದರು ಉಳ್ಳೇರು ನೆಟ್ಟು ಉಳ್ಳೇರು ದಯಮಂಡ ಕರೀನ ಸರ್ತಿ ಗೆಂದಿದ್ದು ಜಿನ್ನಾಳ್ಳೆ ಗೆಂದಿ ಲೆಕ್ಕನೆ ನಿಕುಲವು ಎಂಗಲ ಮನಸ್ಸು ಗೆಂದಿದಾರ ಭಗವಾನ ಕೊರ್ಪಿನ ಅಲ್ಪ ಒಂಜಿ ಚೂರ್ದು ಅದನ್ನು ನಿಕಲ ಡ್ಯೂರೇಷನ್ ಐದು ಮಿತ್ತದ ಇತ್ತನ ಅಂಚದ ವಾಂಡ್ ಎಂಕ್ಲು ನ್ಯಾಯವಾಯಿನ ತೀರ್ಪು ಕೊರ್ತ ಅಂಡ ಎಂಕ್ಲೆಗ್ಲು ಒಂಜಿ ಬೇನಾಯ್ತು ನಿಕ್ಲೆ ತಿಕ್ಕಿ ಜಾತ ಅನ್ಮಂಡು ಕೆಳವರ್ಗದ ಒಂಜಿ ಚೋಮನ ಮಿತ್ತಾಪಿನ ಶೋಷಣೆ ದೌರ್ಜನ್ಯದ ಬಗ್ಗೆ ಒಂಜಿ ಚಿತ್ರಣ ನಮ್ಮ ಶಿವರಾಮ್ ಕಾರಂತೇರು ಬರತ್ತಿನ ಕೃತಿ. ಧೀರಜ್ ಅದ್ಭುತವಾಯಿನ ಅಭಿನಯ ಕೊಡ್ತಾರೆ. ಇವ್ರನ್ನ ಕೋಪನು ಇವ್ರು ನಡ್ತೊಂದು ಬರುತ್ತೆ ಐತಲ್ಲ ಇವ್ರನ್ನ ಕೋಪ ಐತನ ಆ ವಾಕಿಂಗ್ ದ ಸ್ಪೀಡ್ ಇವ್ರನ್ನ ಕೋಪ ಐತನ ಅಭಿನಯ ಅವು ನಡ್ತೊಂದು ಪೋನಾಗ ಆತ ಏಜ್ ಆದಲ್ಲ ಇರು ಈ ಪ್ರಾಯದಾರು ಇವ್ರನ್ನ ಪ್ರಾಯೋಗ ಮೀರಿನ ಪಾತ್ರ ಮಲ್ದಾರ ನಡ್ತೊಂದು ಪೋನಾಗ ಇವ್ರನ್ನ ಕೋಪ ನೀರು ವಾಕಿಂಗ್ ಹಿಡ್ದು ಹೋಜಾದಾರ ಬಟ್ ಆ ಏಜ್ದಾಗಲು ಆತ ಸ್ಪೀಡ್ ನಡಪನು ಕೋಪ ಬಂದಾಗ ಮಾತ್ರ ಇಷ್ಟ ಅಣ್ಣ ಮಸ್ತೆ ಪೂರ ಪಾತ್ರ ಅಲ್ಲ ಎಡ್ಡೆ ಮಾಲ್ದಾರೆ ಮಾತೆಲ್ಲ ಎಡ್ಡೆ ಮಾಲ್ತಾರೆ ಖುಷಿ ಅಣ್ಣ ಸ್ಕೋಪ್ ಜಾಸ್ತಿ ಧೀರಜ್ಜಿಗೆ ಇತ್ತಂಡು ಎಡ್ಡೆ ಮಾಲ್ದಾರೆ ನಿರ್ದೇಶಕರಿಗೆ ಸಲ್ಯೂಟ್ ಶೋಗಾದ ಗುಡ್ ಲಕ್ ಇಂಚಿನ ಇಂದೆಲ್ಲ ಬರೋಡು ಇಂಚಿನ ಕಾರ್ಯಕ್ರಮಲ್ಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರೋದು ಪೋಡು ಒಂಜಿ ನವ್ಯತೆದ ಟಚ್ ಉಂಡು ನೈಜತೆ ಉಂಡು ಬ್ಯಾಕ್ಗ್ರೌಂಡ್ ಸ್ವರ ಪದ ಬನ್ಪುನ ಅವಲ ಎಡ್ಡೆತನು ಜಾನಪದ ರೀತಿದ ಖುಷಿ ಗುಡ್ ಲಕ್ ಸೋಲ್ಮೇಲು ಇತ್ತೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟಿ. ನಮಸ್ಕಾರ. ಅಂಬಾಗಿಲು ಇಜ್ಜಿ ಒಂದು ಬೇಜಾಡಿತೆ ಜಿನ್ನಲ ಹೋಸರ್ತಿ ಒಂಜಿ ನೂಲು ದಾತು ಒಂಜಿ ಎಲ್ಲಿಯ ಪಾಯಿಂಟೆಡ್ ನಿಜವಾದ ಬಹುಮಾನ ಗೆದ್ದು ನೋಡುತ್ತೆ ನಕ್ಲು ವಿಜಯ್ ಕುಮಾರ್ ಅತೆ ವಿಜಯ್ ನಾಗರಾಜ್ ವರ್ಕಾಡಿ
ಅಂದ ನವ್ವೆ ಬನ್ಯಾನು ಐಟ್ ಯಾರು ಮೇಯ್ನ್ ಪಾತ್ರ ಮಲ್ತೊಂದಿರ್ತಾರೆ ಬಟ್ ಆವಡು ಇಂಚಿನಲ್ಲ ಆವಡು ಕಡಲ ತೀರದ ಭಾರ್ಗವ ಅಂಚನೆ ನಡೆದಾಡುವ ಶಬ್ದಕೋಶ ಅಂದರೆ ಗೊಂಜಿ ಪುದರಿತ್ತನು ನಮ್ಮ ಹೆಮ್ಮೆವು ನಮ್ಮ ಪೆರ್ಮೆ ಊರ್ದ ಚೋಮನ ದೊಡಿ ಅವು ಆರ್ನ ಆ ಕಲ್ಪನೆ ಅವು ಸಿನಿಮಾ ಮುಖಾಂತರ ಎಲ್ಲ ಬರ್ತಿತ್ತು ಐಕ್ ರಾಷ್ಟ್ರ ಪ್ರಶಸ್ತಿಲ್ಲ ವಾಸುದೇವರಾವ್ಗೂ ರಾಷ್ಟ್ರ ಪ್ರಶಸ್ತಿ ಎಲ್ಲ ತೆಗ್ದಿತ್ತನು ಈರ್ಮಲ್ತಿನ ಪಾತ್ರಗೂ ಬಟ್ ಅವೇನು ಅಚ್ಚುಕಟ್ಟಾದು ಸೀಮಿತ ಟೈಮದ ಉಲಾಯ್ಡು ಅದ್ಭುತ ಅಭಿನಯದೊಟ್ಟಿಗೂ ನಿಖಲು ಭಾರಿ ಅಚ್ಚುಕಟ್ಟಾದ ಮಲ್ದಾರ ನಿಖಲಿಗೆ ಅಭಿನಂದನೆಲು ಚೋಮನ ಪಾತ್ರ ವಿಜಯರ ಪಲ್ಲೆಕನೆ ಚೋಮನ ಪಾತ್ರ ಒಂದು ಜೀವಂತವಾದಿತ್ತನು ಓಲ್ಲ ಏರುಪೇರು ಇಜ್ಜಂದೆ ಅಭಾಸ ಇಜ್ಜಂದೆ ಆ ಪಾತ್ರದ ಎಂಚಿನ ಆ ಪಾತ್ರಕ್ಕೆ ಏನೋದಿತ್ತನು ಐಕ್ ತಕ್ಕ ಇರಿನ ಬಾಡಿ ಲ್ಯಾಂಗ್ವೇಜ್ ಇತ್ತನು ಅವು ಮಸ್ತ್ ಇಷ್ಟ ನಿಂಗೆ ಆ ಬಾಡಿ ಲ್ಯಾಂಗ್ವೇಜ್ ದುಃಖ ಇರಿನ ಬೇನೆ ಬೇಜಾರು ಆ ಜಾತಿ ಆ ಪೂರ ಒಂಜಿ ಇರಿನ ಪಾತ್ರದ ಉಲೈ ಚೋಮಗ್ ಇರು ಇಂದು ಕೊಡ್ತಾರೆ ಇರ್ನ 100% ನ್ಯಾಯ ಕೊಡ್ತಾರೆ ಚೋಮಾಗ ಬಾಕಿದ ಪೂರ ಪಾತ್ರ ಅಲ್ಲ ಅವು ಎಲ್ಲೆಲ್ಲಿಯ ಪಾತ್ರ ಅಂಡಲ್ಲ ಐಕ್ ಅವು ಜೀವಂತವಾದಿತ್ತನು ಎಂಕಲ್ ಕಣ್ಣು ಅಂಚಿಂಚಿ ಮಲ್ಪಂದೆ ತೂಪೆ ಲೆಕ್ಕ ಮಲ್ತಾರೆ ಒಂದು ನಾಟಕ ಪನೋಲಿ ಒಂದು ನಾಟಕ ಪನೋಲಿ ಇಂಚಿನ ಒಂಜಿ ಅಚ್ಚುಕಟ್ಟಾದ ಮಲ್ಪನ ತಂಡ ಬಹುಶಃ ನಿಖಲು ಸ್ಟೂಡೆಂಟ್ಸ್ ಆತ ಪೂರ ಈರ್ ಲೆಕ್ಚರರ್ ಅವೇ ಇರು ಚೋಮೆ ಆತೀನಿ ಲೆಕ್ಚರರ್ ಇದು ಧೀರಜ್ ಕನ್ನಡ ಲೆಕ್ಚರರ್ ಬಟ್ ಇರ್ನ ಉಚ್ಚಾರ ಐದು ಬೊಕ್ಕ ಯಾಪಲ ಒಂಜಿ ಡೈಲಾಗ್ದ ಕಡೆ ಮುಟ್ಟಲಕ್ಕೆ ಏನು ಲೆಕ್ಕ ಒಂಜಿ ಆ ಉಚ್ಚಾರ ಇರ್ನ ಗೊತ್ತಾವಂದಿತ್ತನು ಇರ್ ಲೆಕ್ಚರರ್ ಗೊತ್ತಾವಂತನು ಒಂಜಿ ಮೂವಿಡ್ ಮಲ್ತಾರವ್ವ ಶಕಲಕ ಬೂಮ್ ಬೈಜಿ ತೂತ್ಯಾವ ಬೈದಿಜಿ ಅಂತ ತೂತಾಯ್ತು ಬಟ್ ಟೋಟಲಿ ಭಾರಿ ಪೊರ್ಲಾತನು ಭಾರಿ ನಿಕ್ಲೆಗೆ ಎಡ್ಡೆ ಭವಿಷ್ಯ ಉಂಡು ಇಂಚನೆ ಶ್ರಮ ಜಾಸ್ತಿ ದೆತೊಂದರು ಗೊತ್ತಾಪುಂಡು ಆ ಟೈಮಿಂಗ್ ಉಂತುನ ಜಾಗೆ ಕುಲ್ನ ಜಾಗೆ ಪ್ರಾಕ್ಟೀಸ್ದ ಐಟ್ ಕ್ಲೀನ್ ಗೊತ್ತಾಪುಂಡು ನಿಕಲ್ ಮಲ್ದಾರಂದು ಬಟ್ ಅವು ಪಿರ ಅವು ಒಂಜಿ ಚೂರ್ಲ ಅಂಚಿಂಚ ಅವಂದೆ ಅವೇ ಜಾಗೆಡ್ ಕುಲ್ದಾರ ಅವೇ ಜಾಗೆಡ್ ಲಕ್ಕದಾರ ಆ ಮೋನೆಗರ್ ನೀರು ರಟ್ಟ ಇರತ್ತೆ ಅವು ಹಿಂಗೆ ಮಸ್ತ್ ಇಷ್ಟ ಅಂಡು ಅವು ಪಾತ್ರ ಅವು ಇರ ಮಲ್ಪನ ರೀತಿ ಹಿಂಗೆ ಮಸ್ತ್ ಇಷ್ಟ ಅಂಡು ಅವು ಈ ಕೋಪನು ತಡಿಪೆರೆ ಬಡದು ನೀರು ಹಾಕೋನು ಅವು ಪ್ರಾಯದಕ್ಕೆ ಹೆಚ್ಚಿನಕ್ಲು ಮಂತ್ಪೇರು ಪಾತಿರ್ದೆ ಮೋನೆಗೆ ಪಚಕ್ ನೀರು ಹಾಕೋರು ಅವು ಪುರ ಮಸ್ತ್ ಇಷ್ಟ ಅಂಡು ಬಕ್ಕ ಮಗಲ್ನ ಅಭಿನಯ ಸಾಹುಕಾರನಕ್ಲು ವೆರಿ ಗುಡ್ ವೆರಿ ನೈಸ್ ಆಲ್ ದ ಬೆಸ್ಟ್ ಸೊಲ್ಮೆಲು ಈ ಪಡ್ತು ನಂಗೆ ಇದು ಪೊರ್ಲುದ ನಾಟಕಲು ಬರೋಡುಂದಂಡ ಎಗ್ಗೆ ಅದು ಬರೋಡುಂದಾಂಡ ಜಾಹೀರಾತು ಕೊರ್ಪಿನ ನಮ್ಮ ಪ್ರಾಯೋಜಕರು ಮುಖ್ಯ ಅಪೇರ ಅಕಲೆಲ್ಲ ಖಂಡಿತ ಓದ್ಲ ನೆನಪು ಮಲ್ತೊಂಡು ಮೆಕಾಯ್ ಅಂಜನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ನಂದಿನಿ ಅಂಜನೆ ಹೊಯ್ಸಳ ವಿಲೇಜ್ ರೆಸ್ಟೋರೆಂಟ್ BA ಪ್ಲೈವುಡ್ ಮಕ್ಕಳ ಮಾತೆರಗ್ಲ ಸೊಲ್ಮೇಲೆನ ಬನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ತಿನ ಮಾತ ಕಲಾವಿದರಿಗೆ ನೆತ್ತ ಪಿರೋಡಿತಿನ ನಿರ್ದೇಶಕರು ರತ್ನ ಸಂಗೀತಗಾರರು ಪರ ಮಾತೆರಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ ಬಂದು ಇನಿತೆ ಗೆರ್ದಾಗಪ್ಪ ಸೊಲ್ಮೇಲ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾ ದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು